ಸ್ವಾಮಿ ಪರಮಾತ್ಮ ಪಂಜುರ್ಲೆ, ಅಪ್ಪೆ ಧರ್ಮದೇವತೆ ಒತ್ತ ಪಂಜುರ್ಲೆ. ಒಂಜಿ ಗ್ರಾಮನಂಗು ನಾಲು ವರ್ಣ, ಬ್ರಹ್ಮತ್ವ ಮಡಸ್ತನ, ನೂಲು ಪಾಲು ಪತ್ತಕರೆ ಮಾಗನೆ ನಮ್ಮೊಂದು ಹೊತ್ತಿನ ಕುಟುಂಬ, ಕುಟುಂಬದ ವರ್ಗರು ಸೇರಿ ಗ್ರಾಮ ದೈವನನ್ನ ಸದ್ಭಕ್ತರ ಮುಂಭಾಗರು. ಪ್ರಥಮಾದ ಗ್ರಾಮಡು ಒಯ್ಬೂಡು ರಾಜ್ಯಭಾರವನ್ನ ಒಡೆಯೇ ಲಕ್ಷ್ಮೀ ಅನಂತ ಪದ್ಮನಾಭ ದೇವನ ಅಷ್ಟಪಾದಕ ತರತಕ್ಕಾದು ಆರ್ನ ಸಾಲನು ಬಿಟ್ಟೆ ಮೊಮ್ಮಾಯಿನ ತಿತ್ತುರುದೇ ಬಾದು ಕೊಡಮಂದೆ ಮೂಯರು ವೈದ್ಯರು ಅಯ್ಯರ್ ಕಾರ್ಣಿಕೆದ ಕರುಣದರ್ಶನ ಆತನ ಬಲಬಿಡುತ್ತೊಂದು ಕುಟುಂಬದ ಕುಲಕ ದೇವರು ಬಲಿಕು ಬಂಗಾರು ಅಪ್ಪೆ ಮಾಸ್ತಿ ಮಹಾಲಕ್ಷ್ಮೀ ದೇವರನ್ನ ಕಟಕ್ಷನ್ ಬತ್ತೊಂದು ಒಬ್ಬರೇ ಬಂಟನ ಅನುಗ್ರಹ ಭೂಮಿದ ನಾಗ ಬ್ರಹ್ಮರ ನಿಪ್ಪು ಕುಟುಂಬದ ಮೂಲನಾಗ ದೇವನ ಪಂತೊಂದು ಪತ್ತೊಂದು ದಿನೇ ಸಾಲೆ ಅಂದ್ರ ಕುಟುಂಬದ ಹಿರಿಯರ ಧರ್ಮನೋತ್ತೊಂದು ಧರ್ಮ ಚಾವಡಿಗೆ ಬತ್ತಿನ ಸಪರಿವಾರ ಶಕ್ತನ ತನುಮುತ್ತುಡು ಕುಟುಂಬದ ಒತ್ತ ಪಂಜುರ್ಲಿಗೆ ತರದೊಡ್ಡಾದು ಪ್ರಾರ್ಥನೆ. ಸ್ವಾಮಿ ಪಂಜುರ್ಲೆ, ಧರ್ಮದೇವತೆ, ಧರ್ಮಭೂಮಿಗೆ ಧರ್ಮ ರಕ್ಷಣೆಗೆ ಬೋಡ ಜಗತ್ಕಣ್ಣನ ಪರಶುರಾಮ ಮೂರ್ತಿನ ಮನಮೆಚ್ಚಾದು ಒಡೆಯನ ಒಡಂಬ ತುಂಬಿ ಜಗತ್ತಿನ ಪುಂಚಿನಾಗಲ್ಲ. ಹಿರಣ್ಯಾಕ್ಷನ ಬದುಕು ಬೋಡದೆ ಬ್ರಹ್ಮನ ನಾಸಿಕೊಡು ಪುಟ್ಟುದು ಭೂಮಂಡಾಲನ ಮದ್ದಾನ ಬಂಜಾತು ಜತ್ತದು ದ್ವಾಪರ ಅಂತ್ಯ ಕಲಿಯುಗ ಮೊದಲು ಧರ್ಮ ರಕ್ಷಣೆಗೆ ಬೋಡಾದು ಈಶ್ವರನ ನಂದನವನ್ನು ಜತ್ತದು ಜೋಗದ ಪಂಜರ ಗರ್ಭಡು ಮಾಯಕದ ದೈವಾದು ಈಶ್ವರನ ಶಾಪ ಪಾರ್ವತಿರ ವರ ಇತ್ತದ ಭಟ್ಟ ಜಪದ ಮಾಲ ವಜ್ರಾಜನ ಬಡತೊಂಡ ಕೈಲಾಸಗಿರಿ ದತ್ತವಿದಾಜ ಮುಖ್ಯದ ರಕ್ತ ಕುಮಾರದಾರಿಗೆ ತರೆಗೊರಿಯ ಎಡತು ವರಪ್ರಗಂಗೆ ಬಲತ್ತು ತಿರ್ಗಾಯ ಬಲತ್ತು ಬಲಪ್ರಗಂಗೆ ಎಡತ್ತು ತಿರ್ಗಾಯ ಸುಬ್ರಾಜನ ಮನ ಮೆಚ್ಚ ನನ ದೇವತಾಂಶನು ಅರಕದಿ ಉಂಡ ಮಾನವ ರೂಪನು ಧಾರಣ ಮಲ್ಪೊಂಡ ಕುರ್ಮಾಪುರಗೆ ಬೊಗ್ಗುಬಿದ ನಂಚಿತ್ನ ಕಾಲ ಅಮ್ಮು ಬಳ್ಳಾಲ್ದಿರ ಬಡವ ಬಾಜಲು ವೈಕುಂಠ ಕಾಲ ಚಂದ್ರನಾಥ ದೇವರನ್ನ ಪೂಜೆ ಕರ್ತವತ್ತಿನ ಅಮ್ಮು ಬಳ್ಳಾಲ್ದಿ ಕಬೆತಿ ಬೆತ್ತದ ಪೇರು ಭೂಪಾದ್ದರ ಬಂದು ಕೊಟ್ಟನಾಗ ಅವೆಕ್ಕೆ ತನುಕಂಪಾದು ಆರ್ನ ಬರಿ ಕೊಂಡದು ನೆಲ್ಯಾಡಿ ಬುಡು ಬೋನಗ ದೆತ್ತಿ ಬಾತಿರ್ತಿನ ನೆಲರ ಬೆಕ್ಕಡೆ ಆಕಾಶ ಹೋಯಿನ ಕೊಡಿ ಮಾತ್ರಲ್ಲ ಪಾತಾಳ ಹೋಯಿನ ಬೇರೆ ಮತ್ತಿರ ಲಕ್ಕ ದುಂತವ್ ನಿಂಚಿತ್ನ ಕಾಲ ಉಳಿದ ಸೋದೆ ಮಠದ ವಾದಿರಾಜ ಸ್ವಾಮಿಲು ಕುಚ್ಚೆಗೆ ಹೋದ ಕುಟುಂಬಪರಡು ದೇವರದಾಂತಿನ ಜಾಗೃತಿ ಮಣ್ಣ ಗುಂಡಲು ಪೂಜೆ ಕರ್ಪಂದ ಭಿಕ್ಷೆಗೆ ಕೈವಟ್ಟದ ತಿರಮೋತ್ರ ಮಾಡು ನಟ್ಟ ನಡಿದು ಚಾಮುಂಡ ಬರ್ತು ಕೋರಿದ ಗೆಲುಪು ಒಳ್ಳೆಯ ಬೆಲುಪು ಪೆರಗಡೆಗೆ ಬಲವಾಸ ಬಂಡ ಕಂತಿನ ಭಾಸ್ಕರಿ ಉದಿತುಕೊಂಡ ದೇವರಿಯಾನ ನಾಟಕ ಜಲಕಟ್ಟಲೆ ಮುಗಿದಿರ ಬಂಡ ತನಕ ಕದ್ರಂಗ ಬೋಂಡ ದೇವರದಪ್ಪ ಸೇರಿಯ ದೇವಬಲಿ ಕರ್ಕೊಂಡ ಭೂತದಪ್ಪ ಸೇರಿಯ ಭೂತಬಲಿ ಕರ್ಕೊಂಡ ದೇವರನ್ನ ಗರ್ಭಗುಡಿಗೆ ಒಗ್ಗದು ಪೀಠಕ್ಕೆ ಕೈ ಕೊಡ್ತಕ್ಕ ಗಗನವಾಕ್ಷಿ ಕೆಮಿಕೊರಿಯ ಏಳು ಜನ ಜೋಗಿಲ್ಲ ಕನುಮಚ್ಚೊಡಿಪುರ ಏಳು ಲಿಂಗಡು ಒಂಜಿ ಲಿಂಗನು ಬತ್ತೊಂಬತ್ತು ಕುಟುಂಬಗಳ ಸ್ಥಾಪನೆ ಮಲ್ಪ ಅಣ್ಣಪ್ಪ ನಾಲ್ವರು ಏಳು ಜನ ಜೋಗಿಲಿಗಳು ಅಪಿಲ ಬಂದಿರ ರೊಟ್ಟಿ ಕಂದಂಡ ಕಲ್ಲಿಟ್ಟು ಮಾಯಕದ ನಿದ್ರೆ ಬತ್ತಾದ ಅಡಿಸಾರ ಕಂತದ್ದು ಮೇಲ್ಸಾರ ನೆಗತ್ತದು ನೇತ್ರಾವತಿ ಇಟ್ಟು ದೇವರನ್ನು ಜಲಕಮಲ್ಪಾದ ಆನೆ ಬಲ್ಲಂಗಿ ಕೊಂಬು ತಂಬಡ ಸರ್ವದಿತ್ತರು ವಾದಿರಾಜ ಸ್ವಾಮಿನ ಮುಖಾಂತರ ವಜ್ರಕಲ್ಲಾವರು ತಳಟು ಮಂಜುನಾಥ ದೇವರನ್ನು ಪ್ರತಿಷ್ಠಾಪನೆ ಮಲ್ಕೊಂಡ ನಾಲು ಕುಟುಂಬದಲ್ಲಿ ತಾ ಧರ್ಮಸ್ಥಾನ ಉಂಡ ಧರ್ಮಸ್ಥಳ ಬಂದಿನ ಪುರಪುತಿ ಉಂಡ ಅಲ್ಪ ಮುಟ್ಟುದ ಗಿರಿಕಟ್ಟ ಅದು ಚೀಟು ಕುಲುದು ಅಣ್ಣಪ್ಪ ಕುಮಾರಿ ಯಾನ್ ಬಂದ್ಕೊಂಡ ಅಲ್ತು ತಪ್ಪರ ಬರ ನುರ್ತಾರ ಬಟ್ಟಲ್ ಕೊಟ್ಟಂಡ ಮಲಂಡಿಗೆ ಮಾಯದ ಭೇಟಿ ಕೊರಂಡ ತಿತ್ತು ಗಡಲ್ ದಯಮಿತ್ತು ಸೋಮರವಲ್ಲೇ ತತ್ರ ಜವಡಿ ಕಂಟರಗಮ್ಮನ ನಾಟ್ಪಾದ ಉಲ್ಲಾಕಲ ಬಂಟೆ ಬಂದ್ಕೊಂಡ ರಾಯರ ಚಾವಡಿ ಗತ್ತೊಂಡ ರಾಯರ ಚಾವಡಿದ ಪುರಪುರ ಬತ್ತೊಂದು ರಾಯರ ಬಂದಿಗೆ ಬಂದ್ಕೊಂಡ ಕಾಂತೇಶ್ವರ ಬಲತ್ತಿಗೆ ಕಲ್ಲ ಬಂಜಾದ ಮೂಡು ಬರ್ತದೆ ಕಾಂತಾರ ಕಾಂತಾರ ಬಂದಿಗೆ ಬಂದ್ಕೊಂಡ ನಂದೊಲ್ಗೆ ನಾಲು ಸ್ಥಾನದ ಬೊಗ್ಗುದು ಪಟ್ಟದ ದರ್ಗೆದ್ದು ಪಟ್ಟದ ಗುಳಿದು ಪಟ್ಟದ ಬಂದಿರ್ಲಿ ಬಂದ್ಕೊಂಡ ಓಳ ಮಲ್ಲಿಗೆ ಬೋಯ ಮಲ್ಲಿಗೆ ಬಂದಿರ್ಲಿ ವೃಂದಾವನದ ಬರ್ಕೆ ಬೋಯ ವೃಂದಾರ ಬಂದಿರ್ಲಿ ಕುಪ್ಪೆಟ್ಟು ಬರ್ಕೆ ಬೋಯ ಕುಪ್ಪೆಟ್ಟು ಬಂದಿರ್ಲಿ ನಲ್ಲೂರ ಮಲ್ಲಾರ ಬಚ್ಚಟ್ಟು ಬರ್ಕೇಡು ಕೋಟಿ ಕುಪ್ಪೆ ಜಾನು ಕುಪ್ಪೆ ಆಂಕರ ಕುಪ್ಪೆ ಮಂಜು ಕುಪ್ಪೆ ನಲ್ವೆರ ಕುಪ್ಪೆಲ್ಲದ ಕಾಲಡು ಬೊಳ್ಳೆಯಲ ಅರದಲ ಗುಂಡಿಗೆ ನೆಗೆಪುರ ಕಾಲಡು ಕುಪ್ಪೆಲ್ಲ ದೇವ ಕುಪ್ಪೆ ಬಂದಿರ್ಲಿ ಬಂದ್ಕೊಂಡ ಕಾಪು ಸಾರಾಳ ಸೀಮೆಡ ಒಡೆ ಲಕ್ಷ್ಮೀ ಜನಾರ್ ದೇವರ ಅಷ್ಟಪಾದಕ ತರತಕಾಯ ಪಲ್ಲಿದ ಬಟ್ಪುನ ಊಟಿ ಹುಟ್ಟಿದು ಒತ್ತಿ ಬೊಮ್ಮಾಯನ ಚಿತ್ತೊಂದು ತೆಲೆಪೊಂಡ ಆಂಕರದ ಮಣ್ಣು ನುರ್ಕುಡು ಬೊಗುದು ಶಿವಾಜಿಕಾಯ ಬಲ್ಲಲ ಅಳುವಿಕದ ಕಾಲುಡು ಬಲಿ ಪದ್ಮದ ತಂಗಡಿ ಜಾತನ ರದ್ದು ಬೊಣ್ಣೆ ಒಂಜಿ ಕಾಟ ಜಬದಾಳು ಹೆಬ್ಬಿನ ಗುಡುಗಳ ಕಲ್ಲಲ್ಲಿ ಬಂಡಿದ ಬಲಿ ಗೆತ್ತಂದ ದೈವ ಈ ಎತ್ತಂದ ರೇತಿಯರ್ಲತ್ತು ನನ ಬಾರಂಗಿ ಬಲ್ಲಾಲು ಬಾರಂಗಿ ಬಲ್ಲಾಲು ನೇರಂಗಿ ಬಲ್ಲಾಲು ಉಮ್ಮಾಡ ಬಲ್ಲಾಲು ಎಲ್ವೇರು ಬಲ್ಲಾಲು ಮಲ್ತಿನ ಕಟ್ಟು ಇಲಿಯ ಸಾರಾಲು ರಾಯಿರ್ದಾಲು ಕಟ್ಟಿ ನುದ್ದಾಲು ಜತ್ತು ಮಾಯ ಹಲವು ಕಟ್ಟಿಡಿ ಕೆಲವು ಕೂಡ ಬರ್ತಂದು ಅಖಂಡ ಬಾದ ಬಂಕೆದ ಮುರತ ಮೊದಲು ತೂನಗ ತೋಜು ನಿಕ್ಕು ಬಡ್ಡೆ ಕಟ್ಟಿದ ಕಲ್ಲುಟ್ಟಿನ ಕಾರ್ಮಿಕ ಕೆಲ್ಲ ಪುಟ್ಟ ಮಾರನಾಡಿ ದೇಶ ಅನಗುಂಡಿ ಸಮಸ್ತ ನೀಲಮತ್ಯದ ಪುಣ್ಯ ಕರ್ಪಡು ಗಮನ ಬರ್ತದೆ ವೇಣೂರ ಸಮಸ್ತಲು ತಗಲಕಾರ ಜೋಡಾದ ದೇವರೇ ತತ್ಕಾಲ ಜೋಡು ಕಾಣಿಕೆ ಕಾಯ ಪುಡ್ತು ಮಾಯ ಸೇರಿದು ತಿರುಪತಿಗಿರಿ ಯಾತ್ರೆ ಮಲ್ಪಾದು ಕಾರ್ಲಾ ಜೀವನ ಬರ್ತದೆ ಕಡಬೆಟ್ಟೆ ಕಲ್ಲು ಕೊಡಿಬೇಡ ಸುಡುದುಗಾರ್ ಮಲ್ಪಾದು ಉಬಾಲವೈನ ಅರ್ಧರಿಗೆ ನಡತದು ಕಡಪುರು ರಾಮಗುಡ್ಡ ಕುಂಜಮುಲನ್ನು ಎತ್ತದು ಚಾಕ್ರಿ ಪಾದು ಉಬಾರದ ಕಲ್ಲುಟಿ ಬಂತಿನ ಪುಡಪುರು ಮಡದೊಂದು ಉಬಾರ್ಡು ಬಂತದು ಬನಲ್ ಬೆಂದಂಗಂತದು ಬಂಟ್ವಾಳ ಸೀಮೆ ರಾಯರ ಚಾವಟಿ ಬಟ್ಟೆ ಕಟ್ಟ ನಿರ್ನಾಡ ಕುಂಚಿತ್ನ ಕಾಲರು ಪರಮೂರ್ತಿಲ ದೈವ ಧರ್ಮ ದೇವತೆಲ ಮಾಯದ ಭೇಟಿ ಕೊರದು ಅಲ್ಲ ಇಲ್ಲಿಯ ಸಾರ್ನಾಲು ರಾಯಿರ್ನಾಲು ಕತ್ತಿದ್ದಾಳು ಜದ್ದಬಿದ್ದಾಳು ನಂಚಿತ್ನ ಕಾಲರು ಉಳ್ಳೂರಮ್ಮ ಒಳೂರಮ್ಮ ಅಲಕಿರಿ ಬಿರ್ಮೇರಿ ಸರೌಡು ಗಣಪತಿ ದೇವೇರಿ ಅನೋಲಿ ಸಾರು ಸೀಮೆದ ಕಟ್ಟನ ಕರ್ಪಾದು ಕದಿರು ಮಂಜುನಾಥ ದೇವನ ಅಷ್ಟವಾದ ತರತಗ್ಗಾದು ವರ್ಮಲಕ್ಷ್ಮಿ ಮೇಲೆ ಆಜಾತಿ ಈಜಾತಿ ಮೇಲಿಕ್ಕಿಲ್ಲಿ ಬಲಾಬಲವಂತಿನ ಪರಿಭೇದಂತೆ ಬಡಕೈ ಗುಟ್ಟ ಬಯಲಡ್ಕ ಬೂಟು ಜತ್ತದು ರಾಮದಾಂಜೇರ್ನ ಕಾಲುಡು ಗಡಾಯಿ ಕೊಟ್ಟಡು ವರ್ತ ಬಂಜಿಲು ಬಂದ್ಕೊಂಡು ಮಾತ್ರ ಪೂರ್ಣ ಮಾತಿನ ಕಡೆ ಹಲವಾರು ಗಡೆಯಲ್ಲಿ ಕೆಲವಾರು ಕೂಡ ಪುನಃ ನಿರ್ಮಾಣ ಮಲ್ಪ ಈ ರಾಜ್ಯದ ಅನಂತ ಪದ್ಮನಾಭ ದೇವರ ಮಾಪೂಜೆಗೆ ತರತಕ್ಕ ಈ ಸಾಲೆಯನ್ನ ಕುಟುಂಬದ ಭಕ್ತಿ ಮನಮೇಚಿ ಯಾವ ರಾಣಿ ಕಾಲುಡು ತಗ ತಂಗಡಿ ಬತ್ತು ಊದರ ಅರದೇರ ಬಂದೆಂದರೆ తెలిಯದು ಒತ್ತುದ ಗಳಿಗೆದ ದಾತನ ಕಾರಣಾಂತರಡು ಒಂಜಿ ದಾಳು ತತ್ತುವ ನನ್ನಾಗಲ್ಲ ಈ ಜಾಗದ ಅಂಗದ ಮಲ್ಲದ ಜಾಗದ ನಿಗಲು ನಿರ್ಮಾಣ ಮಲ್ಪ ಒಡೆದನು ಗ್ರಹ ನಿರ್ಮಾಣ ಮಲ್ಪ ಅದು ನಿಗಲಿಗೆ ವಸುತ್ತಾನ ಮನ ಮಂಚ ಮುಖಮೂರ್ತಿ ಮಲ್ಪ ಪ್ರತಿ ಮಂದಿರ ಇವನ್ನ ಅಭಯವಾಕ್ಯ ಮೂಲ ಪ್ರಸಾದ ಪಡೆದ ಇನಿದಾದಿ ದಾನ ಅನುಕಾಲದಾಗ ಆಸೆದ ಒಂಜಿ ಕೊಂಡ ಪೇರು ಕೊರಡು ಬಂದು ಸಂಕಲ್ಪ ಮಲ್ತೆ. ಆ ಪ್ರಕಾರ ಗೋದಲೆ ಮುತ್ತದ ಸರಿಯಾದ ಜಪ್ಪಾಯಿ ಧಾರವಾಡ ಲೆಕ್ಕಗಳನ್ನು ಅಲ್ಪ ಶುದ್ಧ ಬತ್ತಾಯಿನ ನಂದಲ್ಪ ನಿಗಳವಲ್ಲ ಬಂದಾರ ತುಲಪುಟ್ಟು ಒಂದು ವಸ್ತರು ಏರೊಂದು ಅಧಿಕಂಬ ಬದಲಾದಿಕೊಳ್ಳ ಆಯ್ತಂಪ ಕೊಂಕೆಪ್ಪಾಯನ ಬಂಡಾರ ಉರ್ವರ್ಗ ವರಬೆ ಬಂಡಾರ ದೀಪಾಯ ನೋವ ಮದಿತ ಬಲ್ಲದ ರಕ್ಕನ ದರ್ತನ ಟಿಕಾಯ ಕೊಡಪಾಯ ಬಂಡ ಇಪ್ಪಾಯ ಬಲಿ ಒತ್ತಾಯ ಮುಖ್ಯ ಲಪ್ಪಾಯನ ಬಡಿಯರಿ ಕೊರ್ಪಾಯ ಎಣ್ಣೆ ಮಲ್ಪಾಯ ನಿಲಕ ಬಾಡಾಯ ಬಣ್ಣ ಕಟ್ಟಾಯ ಕೋಲ ಕೋಪ ಇಂಚಿತ್ರ ನಿಗಮ ತಗದಂಗದ ಮಾಯತ ಗಗ್ಗರ ನೆಟ್ಟು ಅನೇಕ ತರಂಗಳ ಹೆಚ್ಚು ಕಮ್ಮಿ ಏರು ಮೇರು ತಪ್ಪುದಾಂಗ ವಿಷ ಅಮೃತ ಸೋಲಿ ಪುಟ್ಟು ಮತ್ತು ಉಪ್ಪರ ವಿಷಯತ್ತನ ಗಣಪರಾಜ ಗರುಡನ ಬಾಯಿ ಪಾಡಲೆ ಅಮೃತ ಕಳಕಳಿ ಗಗನ ಸಂಚಾರ ದೈವ ಸತ ಪಾತಾಳ ದಪ್ಪಲೆ ಪಾತಾಳ ದೈವಲು ಭೂಮಿಡಾಲೆ ಭೂಮಿಡ ದೈವಲು ನಿಗಲ್ಲ ಧರ್ಮ ಚಾವಡಿಡಾಲೆ ಧರ್ಮ ಚಾವಡಿ ಬುಡ್ಲೆ ಏರಿಕೊಂತಾಲದವನೆ ಏರಿಕೊಂತಾಲ ಬುಡ್ಲೆ ಪತ್ತರ ಮದಿಪು ಕೆಮ್ಮುದುರ್ಲೆ ಪತ್ತರ ಮದಿಪು ಬುಲ್ಲೆ ಪದ್ನಾದಿಗಳ ಪದಿಮೂಣಾದಿ ಕುಟುಂಬದ ವ್ಯಾಪ್ತಿ ಮನಮೆಚ್ಚಿದು ಎಂಕಲ್ಲಕ್ಕತ್ತಿನ ನೀ ಮಾನವ ನೆಚ್ಚಿದು ಕಡಿನೆ.